ಪತ್ತಪ್ಪೆ ಮನಸ್ಸುಲೆನ ಒಂಜಪ್ಪೆ ಮಟ್ಟೆಲು ಅವು ಜೇನುಗೂಡು. ಬೇನೆಗು ದಡೆ ಕೊರ್ದು ತೆಲಿಕೆ ನಲಿಕೆದ ಮಾಡು ಕಟ್ಟೊಂದು ಒಂಜೇ ಕೂಟೊಡು ಸೇರಾಯಿ ಗೂಡು ಜೇನುಗೂಡು. ಗೂಡುದ ಮನಸ್ಸುಲೆನ ಪೊಲಬು ದಚ್ಚಿಡು ಯಾನಿನಿ ಏರ್ನ ಬಗೆಟ್ಟು ಪಾತಿರುವೆ ಪನ್ನಗ ಮೇರೊರ್ತಿ ತನ್ನೊಲೈದ ಬೇನೆ ನಿಂಗದು ತನ್ನಕ್ಲೇನ ದಿನ ನಿಚ್ಚ ತಿಳಿಪಾವುನ ತೆನೆದಿಂಜಿ ತೆಲಿಕೆದ ಕುರಲು. ಸಾಹಿತ್ಯ ಜಾಲುಡು ಬರವುದ ಪರೇಲು ಬೆನ್ನಿ ಬೆನ್ಕೆದ ಜಾಲುಡು ನ್ಯಾಯ ಒದಗಾವುನ ನೆರೆಲು. ಜೀವಪರಿ ಪನ್ಪಿ ಕಾವ್ಯದಚ್ಚಿಡು ಮಾತೆರೆ ಉಡಲಡಿಟ್ಟು ಪಾತೆರೊಂದುಪ್ಪಿ ತುಳುವಪ್ಪೆ ಮಗಳು ಪರಿಮಳ ಮಹೇಶ್. ಕುಡ್ಲದ ಕಾವೂರುಡು ಜಯರಾಮ್ ರಾವ್ ಬೊಕ್ಕ ಅನಿತಾ ಮೊಕ್ಲೆ ಪೇರ ಸಂಸಾರುಡು ನಡುವಂದಿಯಾದು ಪುಟ್ಟಿನಾರೆ ಪರಿಮಳ. ಒರಿ ಪಲಯೆ ಒರಿ ಮೆಗ್ಗನ ನಡುಟು ಮೋಕ್ಯದ ಕರ್ಲ ಮುಗ್ಗೆಯಾದು ಅರ್ಲೊಂದು ಬತ್ತಿನ ಈ ಪೊಣ್ಣು ಕಿನ್ಯಪ್ರಾಯೊಡೆ ಚುರ್ಕುದ ಪೊನ್ನು ಮಗಲಾದು ಅಮ್ಮೆರೆನ ಮೋಕೆ ಕಾಪುದ ನಿರೆಲ್ಡು ಬಲಕೆದ ಪಜ್ಜೆದೆ ಒಂದು ಬತ್ತೇರು. ತನ್ನ ಬಾಲೆ ಒಯ್ಟುಲ ಕಮ್ಮಿ ಆಯರೆ ಬಲ್ಲಿಂದು ಅಮ್ಮೆರು ನೆತ್ತೇರ್ನು ಬೆಗರು ಮಲ್ತು ಬೆಂದಿನಾರು. ಮೂವೇರು ಜೋಕ್ಲಿನ ಒಂಜಿ ಗಡುಕು ಮುಟ್ಟಾಯರು. ಆ ಪೊರ್ತುಗೆ ಸಂಬಂಧದ ಕೊಂಡಿಲು ಪೂರ ದೂರ ದೂರ ಉಂತೀರು ಪನ್ಪಿ ಉಡಲ ಬೇನೆ ಪಟ್ಟೊನ್ವೇರು. ಬರವುದ ಕೊಟ್ಟಿಡು ಸುರೂತ ಸಾಲ್ಡು ಶ್ರೀರಾಮ ಎಯುಪಿ ಶಾಲೆ ಕುಬನೂರು, ದುರ್ಗಾ ಪರಮೇಶ್ವರಿ ಪ್ರೌಢಶಾಲೆ ಧರ್ಮತಡ್ಕ, ಸೈಂಟ್ ಅಲೋಷಿಯಸ್ ಕಾಲೇಜ್ ಕುಡ್ಲ, SDM ಕಾನೂನು ವಿದ್ಯಾಲಯ ಕುಡ್ಲ ಬೊಕ್ಕ ಕುಡ್ಲ ಯೂನಿವರ್ಸಿಟಿಡ್ MA ಇಂಚ ಬರವುದ ಕೊಟ್ಟಿಡು ಗೇನುದ ಕುರುವೆ ನಿಲೀಕೆ ಅಚ್ಚರುನು ಅಚ್ಚಿ ಮಲ್ತೊಂಡೇರು. ಭರತನಾಟ್ಯ ಬಡಪತ್ತುದಾಯಿಗು ಒಲಿಯುನ ವಿದ್ಯೆ ಅತ್ತುಂದು ಎರೋ ಕುಸಲು ಪಾತೆರ್ನಗ ಐಟುಲ ತನ್ನ ಮಗಲು ಕಮ್ಮಿ ಆಯರೆ ಬಲ್ಲಿಂದು ಐಕಲ ಸೇರಾವಿರು ಅಮ್ಮೆರು. ಕಡೇಕು ಪಣವುದ ಕಷ್ಟ ದುಂಬಾನಗ ಅಮ್ಮೆರೆಗು 4 ಜನತ ಎದುರುಡು ಆಯಿ ಬೇನಿನ ತೆರಿನ ಪೊಣ್ಣು ಮಗಳು ಹಠ ಕಟ್ಟುದು ಏಕಲವ್ಯಲೆಕ ಗುರುದಾಂತೆ ನಾಟ್ಯದ ಕಲೊಟ್ಟು ನಲಿಕೆಗು ಪಜ್ಜೆ ಪಾಡ್ಯಾಲು. ಇಂದು ಅತ್ತಂದೆ ಮುನ್ನೂದೆರ್ದುಲ ಹೆಚ್ಚಿಗೆ ಜೋಕ್ಲಿಗು ನಲಿಕೆದ ಗೆಜ್ಜೆದ ಗುರ್ತ ತೋಜಾಯಿ ಬಿರ್ಸೆದಿ ಈ ಪೊಣ್ಣು ಮಗಲು. ನೆತೊಟ್ಟು ಪುಲಿಗೆದ ಬೇಲೆ ಮದ್ರಿಂಗಿ ದೀಪುನ ರಂಗೋಲಿ ಪಾಡುನ ಇಂಚಿತ್ತಿ ಮಾತ್ತ ಬೇಲೆಡ್ಲ ಕೈ ಆಡ ಒಂಜಾತು ಬೆನೊಂದಿತ್ತೇರು. ಸಂಸಾರದ ಓಡೊಡು ಮಹೇಶ್ ಪನ್ಪಿ ಪೊರ್ಲೊಡಲ್ದ ಆನನೊಟ್ಟು 7 ಪಜ್ಜೆಡೊಂಜಾದು ಇರುವೆರು ಜೋಕ್ಲೆನ ಮೋಕ್ಯದ ಅಪ್ಪೆ ಆತೇರು. ಕರಿನ ಮೂಜಿ ವರ್ಷದ ಪಿರವು ಮುಡೆಯಿ ಒಂಜಿ ಕಬಿತೆ ರಡ್ಡನೆ ಇನಾಮು ಬತ್ತಿ ಗಲಿಗೆರ್ದು ಬೊಕ್ಕ ಬರವುದ ಅಂಗನೊಡು ಎಡ್ಡೆ ಬುಲೆದೆಪ್ಪೊಡನ್ಪಿ ಮೇರ್ನ ಅರ್ಬುಗು ಸುರೂತ ಬೆರಿಬೆಲ ಆಯ್ನಕ್ಲೆ ರಾಜೇಂದ್ರ ಪ್ರಸಾದ್ ಎಕ್ಕಾರ್ ಬೊಕ್ಕ ಚೇತನ್ ಶೆಟ್ಟಿ ಮನ್ನೋರು. ಮನಿ ಮಂಬುದಾಂತೆ ಇತ್ತಿ ಪೊಣ್ಣು ಮಗಲು ತನ್ನ ಕರಿದು ಬತ್ತಿ ಬೇನೆನು ಪೂರ ಮದತ್ತೊಂದು ಪಾತೆರೊದ ಬೊಲ್ಲಿಯಾದು ಮಾತೆರೆಗು ಕೈತಲಾಯೇರು. ಬರವುದ ಜಾಲಡು ಪುಗಾರ್ತಿದ ತೊಟ್ಟಿಲು ಕಟ್ಟೊಂಡೇರು. ಒಂಜಿ ಬೂಕುನು ಮುಡೆದು ಸಾಹಿತ್ಯದ ಜಾಲಗ್ಲ ಸಂದಾವೊಂಡೇರು. ಪುಗಾರ್ತಿದ ವಕೀಲಿದೆಯಾದು ಕುಡ್ಲದೂರುಡು ಪುದರಾವೊಂದುಲ್ಲೇರು. ಅವುದಾದನೆ ಇಪ್ಪಡು ಮಲ್ಲಾದಿಗೆ ದಾಂತಿ ಮಲ್ಲ ಉಡಲ್ದ ಮೆದು ಮೆತ್ತನೆದ ಪಾತೆರೊಡು ಮಾತೆರೊಟ್ಟು ಕೂಡೊಂದುಪ್ಪಿ ಈರ್ನ ದುಂಬುದ ಬದುಕು ಸಾಧನೆ ಮಾತಲ ಬಲಕ್ಕೆ ತೆಲಿಕೆಡ ನೆಗತು ತೋಜುಡು ಪನ್ಪಿನವೇ ಜೇನುಗೂಡುದ ಒಂಜಪ್ಪೆ ಮನಸ್ಸುದ ಎಡ್ಡೆಪ್ಪುಲು. ಈ ತೆಲಿಕೆ ನಿಚ್ಚೊಲ ತುಡರಾದು ಬೊಲ್ಪುದ ಪೊಲಿಯೇರ್ಕಾವಡು.